ಸೂರ್ಯಕಂತನಗ ಕಡಲ್ದ ಉಡಲ್ದ ಕುಡೋಜಿ ಪದ. ಸೂರ್ಯಕಂತನಗ ಬಯ್ಯನಗ ಮನಸ್ಸದ ಬೇನೆನ ಪಲ್ಪಿನಿ ಎರಡ ಸೂರ್ಯಕಂತನಗ ಬಯ್ಯನಗ ಸೂರ್ಯಕಂತನಗ ಬಯ್ಯನಗ ಮನಸ್ಸದ ಬೇನೆನ ಪಲ್ಪಿನಿ ಎರಡ ಸೂರ್ಯಕಂತನಗ ಬಯ್ಯನಗ ಸೂರ್ಯಕಂತನಗ ಬಯ್ಯನಗ ಮನಸ್ಸದ ಬೇನೆನ ಪಲ್ಪಿನಿ ಎರಡ ಸೂರ್ಯಕಂತನಗ ರೆಂಕೆ ಇಚ್ಚಾಂದೆ ಪಕ್ಕಿ ಬಾನೊಡು ರಾವುಂಡ ರೆಂಕೆ ಇಚ್ಚಾಂದೆ ಪಕ್ಕಿ ಬಾನೊಡು ರಾವುಂಡ ತಂಕ ದಾಂತಿನ ಜೀವ ಬಿರ್ಮೆ ಪಡೆ ಉಂಡ ಮೋಗೆ ತೋ ಜಾಯ್ ನೈ ಪಿರ ತೋ ಒಂದೆ ಪೋಯನ ಮೋಗೆ ತೋ ಜಾಯ್ ನೈ ಪಿರ ತೋ ಒಂದೆ ಪೋಯನ ಸೂರ್ಯಕಂತನಗ ಬಯ್ಯನಗ ಸೂರ್ಯಕಂತನಗ ಬಯ್ಯನಗ ಮನಸ್ಸದ ಬೇನೆನ ಪಲ್ಪಿನಿ ಎರಡ ಸೂರ್ಯಕಂತನಗ ಥ್ಯಾಂಕ್ ಯು. ಸೊಲ್ಮೆಲು ಸುಧಾಕರಣ್ಣ ಕಡಲ್ದ ಉಡಲು ಸುಧಾಕರಣ್ಣ ಬಾರಿ ಸೋಕದ ಪದ್ಯ ಇತ್ತೆ. ನಮ್ಮ ಐಲೇಸ ತಂಡಗು 23 ಜನ ಸಾರಥಿಲು. ಈ 23 ಜನ ಸಾರಥಿಲಿನ ನೇತೃತ್ವ ಉಪ್ಪಣೆ ರಮೇಶ್ ಚಂದ್ರಣ್ಣ ಬುಕ ಶಾಂತರಾಮಣ್ಣ. ಈ ಒಂಜಿ ಕಾರ್ಯಕ್ರಮ ಈತ್ ಪೊರ್ಲಾದ ಬರಿಯರೆ, ಈತ್ ಒಂಜಿ ವ್ಯವಸ್ಥಿತವಾದ ಬರಿಯರೆ ಇದಕ್ಕೆ ಮೂಲ ಕಾರಣ ಆಯ್ನ ರಮೇಶ್ ಚಂದ್ರಣ್ಣ ಅಂಚನೆ ಶಾಂತರಾಮಣ್ಣ ಬೆಕ್ಲೆಗ್ ರೇಡಿಯೋ ವರ್ಲ್ಡ್ದ ರಾಜೇಶ್ ಆಳ್ವೇರ್ನ ಒಂಜಿ ನೆತ್ತ ಪ್ರಕಾರ ನಮ್ಮ ಮಾತ ಸೇರಿದ ಆಕ್ಲೆಗೆ ಒಂಜಿ ಮಾನಾದಿಗೆ ಮಲ್ಪನವು ನಮ್ಮ ಮಾತಾರ್ನ ಕರ್ತವ್ಯ ಆತಂಡು
ಶಾಂತರಮಣ್ಣೆ ಅಂಚನೆ ರಮೇಶ್ ಚಂದ್ರನೆ ಸ್ಟೇಜಿಗೆ ಬರಡು ಆಸನಡು ಕುಲ್ಲಡು ಪಂಡದೆಂಗ್ಲ ಮಾತೆರ್ನ ಪರವಾದೆಂಗ್ಲ ಕೇನೊಂದಿಲ್ಲ ಐಲೇಸ ತಂಡದ ಪರವಾದ ತುಳು ವರ್ಲ್ಡ್ ಪರವಾದ ಎಂಕ್ಲ ರಮೇಶ್ ಚಂದ್ರಣ್ಣ ಬೊಕ ಶಾಂತರಾಮಣ್ಣ ಬೇಕ್ಲೆಗೆ ಒಂಜಿ ಇಲ್ಲಿ ಮಾನಾದಿಗೆ ಮಲ್ಪಡು ಪಣದಕ್ಕೆ ಏನೊಂದಿಲ್ಲ ರಾಜೇಶ್ ಆಳ್ವೀರಂದೆತ್ತ ರೂಪಕಲಾಕ ಬತ್ತದೊಂಜಿ ಸನ್ಮಾನ ಮಲ್ಪದು ಕೊರಡು ಪಣದಕ್ಕೆ ಒಂದಿಲ್ಲ ಐಲೇಸ ಪನ್ಪಣ ಪುದರ್ ಐಲೇಸ ಪನ್ಪಣ ಒಂಜಿ ಸಂಸ್ಥೆನ ಹುಟ್ಟು ಹಾಕ್ಯರೆ ಮೂಲ ಕಾರಣ ಐನ ರಮೇಶ್ ಚಂದ್ರಣ್ಣೆ ಅಂಜನೆ ಶಾಂತರಮಣ್ಣೆ ಬೇಕ್ಲೆಗ್ ನಿಖಲ್ ಮಾತ ನಿಖಲ್ನ ಉಡಲು ದುಂಜಿನಂಜನ ಒಂಜಿ ಚಪ್ಪಾಳದ ಮೂಲಕ ಅಕ್ಲೆ ಪ್ರೋತ್ಸಾಹ ಮಲ್ಪಡು ಪಂಡದು ಎಂಕ್ಲ ಏನೊಂದಿಲ್ಲ ಶಾಂತರಮಣ್ಣೆ ಮಣ್ಣ ಭಾಜನ ಬೊಕ ಸುಳ್ಳು ಹೇಳಿದ ಸತ್ಯ ಪನ್ಪಣ ಭಾರಿ ವೈನ ಅದ್ಭುತವಾಯಿನ ರಡ್ಡ ಪುಸ್ತಕ ಕವನ ಸಂಕಲನ ಬಿಡುಗಡೆ ಮಲ್ಸಿದೇರಿ ಮಣ್ಣ ಭಾಜನದ ಶಾಂತರಮಣ್ಣೆಂದು ಯಾರಿಗೆ ಬುಧರುಂಡು ಅಂಚನೆ ಭಾರಿ ಶೋಕದ ಗಾಯಕರೈನಂಚಿನ ರಡ್ಡು ಸರ್ತಿ ರಾಜ್ಯ ಪ್ರಶಸ್ತಿ ಪಡೆಯನಂಚಿನ ರಮೇಶ್ ಚಂದ್ರಣ್ಣ ಮೇಕ್ಲು ರಡ್ಡು ಜನತ ಒಟ್ಟಿಗೆ ಎಂಕ್ಲ ಬಾಕಿ 21 ಜನ ಅಂಚ 23 ಜನತ ಐಲೇಸದ ಸಾರಥಿಲು ಐಟ ಮುಖ್ಯ ಸಾರಥಿರು ರಮೇಶ್ ಚಂದ್ರಣ್ಣ ಬುಕ ಶಾಂತರಮಣ್ಣೆ ಪುಸ್ತಕ